ಇತ್ತೆ ಮನೊಳಿದ ದುಂಪನು ಪುಷ್ಪರಾಜರು ಪಾಡೊಂದುಲ್ಲೆರ್ ತುಳೆ ಮನೊಳಿ ನಡ್ತೆರ್ ದೈ ಪೂರ ಮಲ್ಲ ಮಲ್ಲ ಆಂದುಂಡು ದೆಕ್ಕು ತುಳೆ ಈ ರೀತಿಡ್ ಎಲ್ಲೆಡೆ ದೊಂಪ ಪಾಡ್ತೆರ್. ಈ ಸೈಡ್ದ ವರ್ಕ್ ಕಂಪ್ಲೀಟ್ ಆತುಂಡು ನನ್ನತ್ತೆ ಈ ಸೈಡ್ದ ವರ್ಕ್ನು ಮಂತೊಂದುಲ್ಲೆರ್. ಆರ ಒಂಜಿ ಊರುಡು ಮಲ್ಲ ಒಂಜಿ ಕೃಷಿಕರಾರು. ಸೊ ಅಂಚಾದ್ ಮನೊಳಿದ ದುಂಪ ಮಿನಿ ಪಾಡಿರೊತ್ತನ ಆರ್ನ ಕಾಂಟ್ಯಾಕ್ಟ್ ಅನ್ಪ್ಲೆ ತುಳೆ ದೈ ಪೂರ ನಡ್ದು ಗೊಬ್ಬರ ಪೂರ ಪಾಡ್ತೆರ್. ಸೈಡ್ ಒಂಜಿ ರಡ್ಡ್ ಮೂಜಿ ನಾಲ್ ಆಜಿ ಕಂಬ ಪಾಡ್ದು ದೆಕ್ಕು ಮಿತ್ತಿಗೆ ಒಂಜಿ ತಲಕ್ಕೆದ ಒಂಜಿ ತೋಪು ತಿಡ್ದು ತುಳೆ ಪೂರ ಸುತ್ತಲ ಈ ರೀತಿಡ್ ಆಣಿ ಬೊಟ್ಟಿದೆರ್. ತುಳೆ ಇತ್ತೆ ಸಂಗಿಸಿನ ಪೂರ ಕಟ್ಟೆರಾರು ಪ್ಲ್ಯಾನ್ ಮಂತೊಂದುಲ್ಲೆರ್. ತುಳೆ ಈ ರೀತಿಡ್ ಕಟ್ಟೊಂದುಲ್ಲೆರಾರು ತುಳೆ ಆರ ಒಂಜಿ ಮನ್ಪೊಳಿಂದ ಅನ್ಪಣೈನು ತೊಯ್ಪಂದು ಕೊರೊಂದುಲ್ಲೆರ್. ಈ ರೀತಿ ಇಡ್ಲ ಇಂಕ್ಲೆಗ್ ದೊಂಪ ಪಾಡುಳೆ ಅನ್ಪಣೈನು ತುಳೆ ಎಂದನ ಮಿತ್ತ ಬಿಡಟ್ ತುಯ್ಯರ್ಂಡ ಭಾರಿ ಸೋಕು ತೋಜುಂಡು. ಇತ್ತೆ ಮಿತ್ತ ಬಿಡಕ್ಕೆ ಬರ್ಕ ತುಳೆ ಮಿತ್ತ ಬಿಡಟ್ ಈ ರೀತಿಡ್ ತೋಜುಂಡು. ತುಳೆ ಸುತ್ತಲ ಕಂಗು ಪಾಡ್ದು ಬುಕ್ಕ ಒಂಚೂರು ಆಣಿರ ಬೊಟ್ಟದು ತುಳೆ ಈ ರೀತಿಡ್ ಸಂಗಿಸಿನ ಒಯ್ತದು ದೊಂಪ ಪಾಡ್ತೆರ್. ಪಂಡಂದಿಗ್ಲಿ ಮನೊಳಿ ಪೂರ ಕೊಯ್ಯರೆ ಭಾರಿ ಸುಲಭವು. ಸೊ ಅಂಚಿನೊಂಜಿ ಕೆಲಸನ ರೀತಿ ಮಲ್ತೊಂದುಲ್ಲೆರ್. ಸೊ ಈ ವಿಡಿಯೋ ಇಷ್ಟ ಆಂಡ ಎಂಕ್ಲಿನ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲಿನ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಪುವ ದಾದನ ಮನೊಳಿದ ದೊಂಪ ಮಿನಿ ಪಾಡಿರೊತ್ತನ ಆರ್ನ ಕಾಂಟ್ಯಾಕ್ಟ್ ಅನ್ಪ್ಲೆ. ಬಾಯ್ ಬಾಯ್.